ಹಾಯ್ ನಮಸ್ಕಾರ ಮಾತೆಗಲ ಇನಿ ಒಂಜಿ ಸಿಂಪಲ್ ರೆಸಿಪಿ ಮಂತಂದುಲ್ಲ ಅವೇ ಈಸಿ ಟೊಮೆಟೊ ಚಟ್ನಿ. ಈಸಿ ಟೊಮೆಟೊ ಚಟ್ನಿ ಮಲ್ಪೆರೆ ಬೋಡೈನ ಐಟಮ್ಸ್: ರೆಡ್ ಟೊಮೆಟೊ, ರೆಡ್ ನೀರುಳ್ಳಿ, ಒಂಜಿ ಲಿಂಬು, ಬೇವು ಸೊಪ್ಪು, ಒಂಜಿ ಕಾಯಿ ಮುಂಚಿ, ಬೆಳ್ಳುಳ್ಳಿ, ಜೀರಿಗೆ, ಮುಂಚಿದ ಪೊಡಿ, ಮಂಜಲ್ತ ಪೊಡಿ, ಗರಂ ಮಸಾಲೆ, ತಾರೈದ ಎಣ್ಣೆ, ಬೊಕ್ಕ ಉಪ್ಪು. ನನ ಮಾತ ಕಟ್ ಮಲ್ತದು ಒಂಜಿ ಬೌಲ್ಗ್ ಪಾಡ್ಗ. ಫಸ್ಟ್ಗೆ ಟೊಮೆಟೊ ಕಟ್ ಮಲ್ಪುಗ. ಕಟ್ ಮಲ್ತನ ಮಾತ ಒಂಜಿ ಬೌಲ್ಗ್ ಪಾಡ್ಗ. ನೀರುಳ್ಳಿ ಕಟ್ ಮಲ್ಪುಗ. ಕಾಯಿ ಮುಂಚಿ ಕಟ್ ಮಲ್ಪುಗ. ಬೆಳ್ಳುಳ್ಳಿ ಸಣ್ಣ ಕಟ್ ಮಲ್ಪುಗ. ಬೇವು ಸೊಪ್ಪು ಪಾಡ್ಗ. ನನ ಮುಂಚಿದ ಪೊಡಿ, ಮಂಜಲ್ತ ಪೊಡಿ, ಉಪ್ಪು, ಗರಂ ಮಸಾಲೆ, ಜೀರಿಗೆ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪುಗ. ನನ ಒಂಜಿ ಲಿಂಬೆ ಪುಲಿತ ರಸ ಪಾಡುಡು. ನನ ಒಂಜಿ ಒಗ್ಗರಣೆ ಪಾಡುಡು. ಐಕಿ ಒಂಜಿ ಒಗ್ಗರಣೆ ಪಾತ್ರಡು ಚೂರು ಎಣ್ಣೆ ಪಾಡ್ದು ಬೆಚ್ಚಾಯರೆ ದೀಕ. ಚೂರು ದಾಸ್ಮಿ ಪಾಡ್ಗ. ಬೆಳ್ಳುಳ್ಳಿ ಪಾಡ್ಗ. ಬೇವು ಸೊಪ್ಪು ಚೂರು ಪಾಡ್ಗ. ನನ ಉಂದೆನೆ ಟೊಮೆಟೊ ಚಟ್ನಿದ ಮಿತ್ತು ಪಾಡುಡು. ತುಲೆ ನಮ್ಮ ಸಿಂಪಲ್ ಟೊಮೆಟೊ ಚಟ್ನಿ ರೆಡಿಯಾಂಡಿ. ಇಂದು ಮಾತೆರೆಗ್ಲ ಈಸಿಯಾತ್ ಮಲ್ಪುನಂಚಿನ ಒಂಜಿ ರೆಸಿಪಿ. ಫ್ರೆಂಡ್ಸ್,
ನೆಕ್ಸ್ಟ್ ವಿಡಿಯೋಡು ತಿಗ್ಗ ಆಡೆ ಮುಟ್ಟ ಬಾಯ್.